ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಂತ ಸಬ್ಸ್ಕ್ರೈಬ್ ಮಾಡ್ತದೆ ವಿಡಿಯೋ ತೂಲೆ ಪನೊಂದು ಬಲಲಿ ಕೈಸ್ತಡೆ ಬೋದು ಆಯ್ ಬರೋದಿಲ್ಲ ಅಂಗಿಡ ಆತಿನ ಮಣ್ಣು ತುಲೆ ದೇವರ. ಹಾಯ್ ಬಲ್. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಸೇಲೇನೆ. ಹಾಯ್, ನಮಸ್ತೆ ಮಾತೆರೆಗ್ಲ. ಇನ್ನು ಲಕ್ಷನೊಟ್ಟಿಗೆ ಬ್ಲಾಗ್ ಮಲ್ತೊಂದುಲ್ಲೆ. ಸ್ಟಾರ್ಟ್ ಮಾಡ್ತೆ. ಇನ್ನೊಂದು ಬ್ಲಾಗ್ ಮಾಡ್ತಾರೆ ಆಯ್ತು. ಪಂಡ ಅಲ್ಪ ಅಂತ ಡಿಸ್ಟರ್ಬೆನ್ಸ್ ಇತ್ತು ಪಂಡ, ಮ್ಯೂಸಿಕ್ ಮಾತಾಡ್ತಂಡ ಆಪು ಜೊತೆ. ಸೊ ಅಂಚಾದ ಇತ್ತೆ ನಮ್ಮ ಮಗನೊಟ್ಟಿಗೆ ಬ್ಲಾಗ್ ಮಲ್ಪುಗ ಅಂದ್ ಕುಲ್ದೆ. ಅಲ್ತ ಬಿಡು ನಿಜ್ಜಲ್ ಇತ್ತೆ ಮೊಬೈಲ್ ತೂತನ್ ಮುಲು ಐಕಿತೆ ಬತ್ತದ ಹಾಯ್ ಮನ್ಪೆರೆಗೆ. ಸೊ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಂತ ಸಬ್ಸ್ಕ್ರೈಬ್ ಮಾಡ್ತದೆ ವಿಡಿಯೋ ತೂಲೆ ಪನೊಂದು ಬಲೆ ಇನ್ನಿತ ಬ್ಲಾಗ್ ಶುರು ಮನ್ಪುಗ. ಬಲೆ ಇದೆ ಬಲೆ. ಹಾಯ್ ಬಲ್ಲೆ, ಹಾಯ್ ಹಾಯ್. ಅಲ್ಲಂಕಿ ನೆರೊಂದುಲ್ಲ ಅಲ್ಲಿ ಕಾಡು ಶುರು ಮಂತದಲ್ಲ ಚಾಲಿ ದೋಜುನಿಗೆ ಐನ್ ತುಯ್ಯರನೆ ಬತ್ತೇಜಿಗೆ ಅಂಚ ನೆರ್ಪುಣೆ ಎಂಕ್. ಹಾಂ ಹಾಂ ದಾತ ಬಲೆ ಕೈಸ್ತಡೆ ಬೋದು ಆಯ್ ಬರೋದಿಲ್ಲ ಅಲ್ಲಿ ಅಂದೆ ಮೂತುಲೆಗೆ ಅಂದೆ ಏರೋ. ಹಾಂ ಜೋಜ ಏರ್ ದೊಡ್ಡವನು, ದೊಡ್ಡ ದೊಡ್ಡ ದೊಡ್ಡವನು, ದೊಡ್ಡವನು, ದೊಡ್ಡ ದೊಡ್ಡ ದೊಡ್ಡವನು, ದೊಡ್ಡವನು ಮಗ. ಬಾಲೆ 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 ಮಗ. ಸ್ವಂತ ವಿಷಯ ಮನೆಯರಿತ್ತ ನಿಕಲೆಡ ಅಂಚಾದ ವಿಡಿಯೋ ಮಲ್ತೊಂದುಲ್ಲೆ. ಮಗಲೊಟ್ಟಿಗೆ ಬ್ಲಾಗ್ ಮಲ್ಪುಗ ಅಂದು ತುಯ್ಯೆ ಆಲ್ ಪೋದಲ್ಪ ನೀರು ಹುಡುಗಬೋದುಲ್ಲ ಎಂಚಿನ ಅಂದೆಟ್ಟೆಂದೆ ಬರ್ಸ ಬತ್ತದು ಮಾತ ಮುಲ್ಪ ಮ್ಯಾಟ್ ಇತ್ತ. ಮ್ಯಾಟ್ ಇತ್ತಿನದು ಅದು ಮುಲ್ಪ ಬತ್ತ ಜಾಲ್ದು ಕುಲ್ದೆ ಮ್ಯಾಟ್ ಫುಲ್ಲು. ಓ ಅಪ್ಪೆ ಬಾ. ಹಾಲು ನೀರು ಬಂದುಲ್ಲ ಅಲ್ಲಿ. ಇತ್ತೆ ಮೊಬೈಲ್ಗೆ ಚೇತು ಜಿಂಡೆ ಯಾರು. ಬಲಿ ಬಾ ಬಾ ಬಾ. ಪೋಯಲ್ ಪಾಯಲ್ ಪಾಯಲ್ ತುಲ್ಲೆ ಅಲ್ಲ ಅಂಗಿಡ ಆತಿನ ಮಣ್ಣು ತುಲ್ಲೆ ದೇವರ. ಎಸ್, ದಾದ ಗೊತ್ತುಂಡೆ, ನಮ್ಮಗ್ ಒಂಜಿ ಪ್ರ್ಯಾಂಕ್ ಮಲ್ಪೊಡು ಪಂದ್ ಉಲ್ಲೆ. ಸೊ ನಿಕಲ ಒಂಜಿ ಐಡಿಯಾ ಕೊರ್ಲೆ, ದಾದ ಪ್ರ್ಯಾಂಕ್ ಮಲ್ಪೊಲಿ ಪಂಡದು. ಅಮ್ಮಗ ಪ್ರ್ಯಾಂಕ್ ಮನ್ಪುಲಕ ಇಪ್ಪೊಡು. ಸೊ ದಾದ ಪಂದ್ ನಿಕ್ಲೆ ಪನ್ನಿನವ, ನಿಕ್ಲೆ ಕಮೆಂಟ್ ದಾದ ಪನ್ಪಾರು, ಸೊ ಅಂಚೆನೆ ಪ್ರ್ಯಾಂಕ್ ಮಲ್ಪೆ. ಎನಿ ದಾದಂಡ ಡೇರ್ ಚಾಲೆಂಜ್ ಅಂಚ ಪ್ರ್ಯಾಂಕ್ ಮನ್ಪುಂಡಲ ಓಕೆ, ಇಜ್ಜಿಂಡ ದಾದನ ಮಂಗೆ ಮನ್ಪುಂಡ ಅಂಚದಾಲ ಇತ್ತುಂಡಲ ಓಕೆ. ನಿಕಲ್ ದಾದ ಕಮೆಂಟ್ ಪಾಡುವರು, ಸೊ ಅಂಚಿನನೆ ಒಂಜಿ ಕಂಟೆಂಟ್ ಮಲ್ಪೊಡು ಪಂದುಲ್ಲೆ. ತುಕ ಕಮೆಂಟ್ ಪಾಡ್ಲಿ. ಇಕ್ಲು ಕಮೆಂಟ್ ಪಾಡುವನೇ ಮಸ್ತ್ ಕಮ್ಮಿ. ಎನ್ನ ವ್ಯೂವರ್ಸ್ ಎಂಕ್ ಜಾಸ್ತಿ ಮೆಸೇಜ್ ಪಾಡುವರು. ವ್ಲಾಗ್ ಮಾತ್ರ ತೂಪಾರು. ಲಾಸ್ಟಿಗೆ ನಿಕ್ಲೆ ದಾದಾಂಡ ಒಪಿನಿಯನ್ ಇತ್ತು ನೈನ್ ಬತ್ತದು ವಾಟ್ಸಪ್ ಮೆಸೇಜ್ ಪಾಡುವರು. ದಾಯಪಂಡ ಆಲ್ಮೋಸ್ಟ್ ಯಾನ್ ಈ ಹೇರ್ ಆಯಿಲ್ದ ಆಯ್ತ ನೆತ್ತನ್ನು ಪೂರ ಪಾಡೋದು ಮಸ್ತ್ ಜನತ ನಂಬರ್ ನಾನೊಂಜಿ ನಂಬರ್ ಬಿಸ್ನೆಸ್ ನಂಬರ್ ಸೇವ್ ಮಲ್ತೆ. ಸೊ ದಾದನ ಒಪಿನಿಯನ್ ಇತ್ತಿನ ಅಲ್ಪನೆ ಬತ್ತು ಪನ್ಪೇರು. ಕಮೆಂಟ್ ಮಸ್ತ್ ಕಮ್ಮಿ ಪನ್ಪುನು, ಕೆಲವದಕ್ಕೆ ಮಾತ್ರ ಕಮೆಂಟ್ ಮಲ್ಪಾರು. ಸೊ ಆರಂಜಿ ಮಸ್ತ್ ಖುಷಿ ಆಪುನೆ. ಎಂ ವೆಂಕಟ್ ಪಂದು ಪ್ರತಿ ಸಲಲ ಕಮೆಂಟ್ ಅನ್ಪೇರು, ಖುಷಿ ಆಪುಂಡು. ಈ ತುದ್ದೆಪುಂಡು ಇಡೀ ವ್ಲಾಗ್ನ ಎಕ್ಸ್ಪ್ಲೇನ್ ಮನ್ಪೇರು. ಸೊ thank you. ಒಂಜಿ ವೇಳೆ ವ್ಲಾಗ್ ತೋನಿತ್ತಾರನ ಅರೆಗೆ ಆ್ಯಕ್ಚುಲಿ ಅರ್ಥ ಆಪುಂಡಿಗೆ ಇಂಚ ಪನ್ಪುನ ಗೊತ್ತಾಪುಜಿ ಪಂದಿತ್ತೆರ್. ದಾದನ ಉಂಡು ಅರೆಗ್ ಕನ್ನಡ ತುಳು ಬರ್ಪುನ ಕಮ್ಮಿಗೆ ಅಂಚ ಪಂಡೇರು ಗೊತ್ತುಜಿ. ಬೊಕ ಎನ್ನ ಮಗಲ್ ಸದ್ಯ ಅಲ್ಪಾರ್ದು ನೀರು ಕಾಣತ್ತದು ಮುಲ್ಪ ಮ್ಯಾಟ್ಗ್ ಚೇತೊಂದು ಲಲ್ ಅಂದ್. ಬರ್ಸ ಬತ್ತದ್ದು ಫುಲ್ ಚಂಡಿ ಆತಂಡು. ಆಂಡಲ ಮುಲ್ಪ ಬತ್ತು ಕುಲ್ದೆ ದಾಯಪಂಡ ತಂಪಾಪುಂಡು. ಇತ್ತೆ ಬರ್ಸ ಬತ್ತು ಪೋಯಿನಾತೆ. ಇನಿ ಏತ್ ತಾರೀಕು ಗೊತ್ತುಂಡೆ? ಏಪ್ರಿಲ್ 30. ಎಲ್ಲರದಕ್ಕ ಮೇ ಫಸ್ಟ್ ನ್ಯೂ ಡೇ. ಎಲ್ಲರದಕ್ಕ ಎಲ್ಲ ಕಾರ್ಮಿಕರ ದಿನಾಚರಣೆ ನಾಂದತ ಮೇ 1. ಯಾ, ಒಂದೇನು ಪೂರ ಇತ್ತೆ ಇಲ್ಲೋಕೆಲ್ಲೊಂಜಿ ಕಂಟೆಂಟ್ ಮಿಸ್ ಆಂಡ್. ದಾಯಪಂಡ ಒಂಜಿ ಅಲ್ಪ ಭಕ್ತಿಗೀತೆ ಪೂರ ಪನೊಂದು ರೈಟ್, ಮ್ಯೂಸಿಕ್ ಮಾತ ಪಾಡುವರತೆ, ಅವೆಟ್ ಕಾಪಿ ರೈಟ್ ಬರ್ಪುಂಡು. ಒಂಜಿ ರೀಸನ್ ಅವು. ಬುಕ್ ಒಂದಾದ ಪಂಡ ಮೊಬೈಲ್ ಹ್ಯಾಂಗ್ ಆವೊಂದುಂಡು. ಸ್ಟೋರೇಜ್ ವಾಪಸ್ ಫುಲ್ ಆಂಡ್. ಮುರಾನಿ ರೀಸ್ಟೋರ್ ಮಲ್ತಿನಾತೆ, ಬಟ್ ವಾಪಸ್ ಫುಲ್ ಆತನ ಮಾತಾಗ ಡಿಲೀಟ್ ಮಲ್ಪೊಡಾತೆ. ಬಲಿತೆ ಬತ್ತದ ಚೇಪಲ ಅದು ನೀರು ತೂಲೆಂದು. ಅಲ್ಲ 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 ಅಲ್ಲ, ಪಾದನೆ ಮನ್ಪುನಿ ಗಾಯ್ಸ್. ಅದೇ ಬಾರಿ ಕುಸಿಟುಲ್ಲ ಅಲ್ಲಿ ಬರ್ಸದ ನೀರ್ಗ್. ನನ್ನ ಶೀತ ತೆಮ್ಮಾಂಡ ಬೊಕ್ಕ ಬುಲ್ತೋನು ಕುಲ್ಲುವಲ್. ಅಲೆಗೆ ನೀವು ಮಸ್ತ್ ಖುಷಿ ಏನಿದಾಗ ಗೊತ್ತುಂಡ, ಇಲ್ಲೊಕ್ಕೆಲ್ಲ ಅಲ್ಪ ಪೋನಾಗ ಗಿಳಿ ಮಾತ ಇತ್ತುಂಡು ಅಲ್ಪ ಒಂಜಿ ಗೂಡುಡು ಮಸ್ತ್ ಇತ್ತುಂಡು. ನನ್ನ ಕೆಬಿತದಾಯ ಪಾಡ್ಜ ಪನೊರ್ಚಿ, ಅವು ಎಕಡು ಆರ್ಟಿಫಿಷಿಯಲ್ಸ್ ನಾನು ಪಾಡ್ದಿತ್ತೆ. ಸೊ ಅಂಚ ಅದು ದೆತ್ತೆ ಗೋಲ್ಡ್ ಪಾಡಾತೆ ನಾನು. ಅಂಚ ಅಲ್ಪ ಗಿಳಿ ಮಾತೆತ್ತಂಡು. ಸೊ ಅವೇನ ತೂದು ಫುಲ್ ಲೈಟೇ ಗೊಬ್ಬೊನಿತ್ತಲ್ಲ ಪೊಣ್ಣು ಬರ್ರೇನೆ ಕೆಂಜಲ ವನಸ್ಸುಗಳ ಬರ್ರೆ ಕೆಂಜಲ ಬೊಲ್ಪು ನಿದ್ರೆನೇ ಇಜ್ಜಿ ಪೊನ್ನಾಗ ಮಧ್ಯಾಹ್ನದೊಕ್ಕ ಬನ್ನಾಗ ಕಾರ್ಡ್ ಬನ್ನಾಗ ಸೋಕು ನಿದ್ರೆ ಚೇಚ ಇತ್ತೆ ಒಂಚೂರು ಜಾಲಗ ನೆಂಪುರ ಪಾಡ್ಯಕ್ಕ ಖುಷಿ ಆಪುಂಡು. ನನ್ನ ಮಗಳಿಗೆ ಮಣ್ಣು ತಿಕ್ಕುಜಿ ತಿನ್ನೆ ಒಂಜಾತಿ ಮಣ್ಣು ತಿನ್ಪುನು ಉಂದು ಬರ್ಪುನು ಮೆಲ್ಲ ಒಕ್ಕುನು ಮಣ್ಣನ್ನು ಕೈಟ್ ಇಂಚ ಪತ್ತೊಂದು ತುಲೆ ಇಂಚ ಪತ್ತೊಂದು ಕೈಟ್ ಮಣ್ಣನ್ನು ಪತ್ತೊಂದು ಹಾಂ ಮಲ್ಪಟ್ಟಿಗೆ ಇತ್ತೆ ಲೈವ್ಗೆ ಪೋಂಡೆ ಇಂಚೆಪ್ಪು ಅಂತು ಮಸ್ತ್ ದಿನಾಂಡ ಲೈವ್ಗೆ ಪೋಂಡೆ. ಯಾ ಲೈವ್ ಪೋಪೆ ಬೊಕ್ಕ ಈ ಬ್ಲಾಗ್ ಕಂಟೆಂಟ್ ಮಂತ ಓಕೆನಾ? ಬಾಯ್. ಸಚಿಂದುದೆ ಮುಕ್ಕುನೆ ಓ ಬಾಯ್ಕೆ ವಲಸುನಾಗಿ ಲೋಲರ ಅಂಬೇರ್ ಮಂಗಲು ಓಲರಿಯೇ ಇಡಲೋರ ಬಲ್ಲಯ್ಯ ಆಯ್ತು ಬಗಲು ಬಲ್ಲ ಅಂತ. ಅಲ್ಲ ಇನ್ನು ಹೊಸತ್ತು. ಹಾಯ್ ಬಲ್ಲ ಹಂಗ. ಅಲ್ಲ. ನನ್ನ ಮೂಲೆ ಯಾ ಪಾಡುವೆ ಇಂಕದಾಲ ತೊಂದರೆ ಅಜ್ಜಿ ಹಾ ಪಂತಿ ನೀ ಆತ. ಮುಂಕೊಂಡು. ಅವು ಸಚಿನ್ ಮಾಮಿನ ಮಗೆ ತಿಲಕ್ ಬಂಡದು ಅಲ್ಲುಲ್ಲರತ ತಿಲಕ್ ಸಚಿನ್ಗೆ ಮಲ್ಲ I ಹಾ ಒಂಜಿ ವರ್ಷ ಮಲ್ಲ ಗೊತ್ತಾಪುಂಡ ಬಾಲೆದ ಲಕ್ಕಜ್ಜ ಬಾಲೆದ ಲಕ್ಕಜ್ಜ ಎಲ್ಲಂಜಿ ಮದಿಮೆಗೆ ಮದಿಮೆಗೆ ಇನ್ವೈಟ್ ಮನ್ಪೇರು ಮಾತೆಲ್ಲ ಬಲೆ ಇಂಬಿ ಒಂಜಿ ಮದಿಮೆ ಆಲ ಆಲ ಪಂಡಾಯಗ್ ಕೇನು ನೇಜೆ ಹಾ ಬಾಸೆಗೆ ನಾಯ. ಬಾಯಿ ಒಂದು ಬಾಯಿ. ಹ್ಮ್. ಕೆಬಿ. ವಾಯ್ಸ್ ಗೊತ್ತಿಲ್ಲ. ಕಾನಮ್ಮನೆ ಪರಂದ ವಾಯ್ಸ್ ಬಂದೆಪ್ಪ ಬಿಯರ್ ಬರ್ನೆ ಗೈಸ್ ಇಂಬಿಯ ಕೋಡೆ ಸಾಮಾ ಪರ್ತೆ ಒಂಜಿ ಐನಾಜಿ ಪರ್ತೆ ಅಂಚೆ ನೀ ದೊಂಡೆ ಪೋತುನೆ ದೊಂಡೆ ಹೋತುನು ಮಿಯಾನ. ಛೇ ಗೊತ್ತಾಂಡಲಿಗ್ ಲಾಗ್ ಮಂತೊಂದುಲ್ಲೆ ಪಂಡದು. ಹಾಯ್ ಪಲ್ಲೆ ಮಗ hi. Next day vlog continue ಮಲ್ತೊಂದುಲ್ಲೆ ಬೊಲ್ಪು ಬೊಲ್ಪುಗೆ ನನ್ನ ಲಚ್ಚು ಕೋಡದ ಬರ್ಸಗಿನಿ ಅಕ್ಷಿದೆತ್ತೊಂದುಲ್ಲ ಲಚ್ಚುಂದೆ ಮೂಲು ಅಮ್ಮಚಿ ಹಾಯ್ ಸೇಲೇನೆ ವಸಂತಿ ಅಕ್ಕ ಮೂಲುಲ್ಲೇರು ಇನಿ ಬೊಲ್ಪು ಬೊಲ್ಪುಗೆ ಮುಗಾಲ್ ಮುಗಾಲ್ ಉಂಡು ವೆದರ್ ಅಂದೆಪ್ಪ ಲಚ್ಚು ಹಾಯ್ ಪಲ್ಲೆ ಅಂದೆ ಹಾಯ್ ಪಲ್ಲೆ ಆ ಮತ್ತು hi hi Lachchu Lachchu hi ದಾತಂಪು ನೀರು ದಾತು ಮಂಪುನು ಹೇ ಚಿಚಿ ಚಿಚ್ಚಿ ಅವು ಚಿಚ್ಚಿ ಮಗ. ರಿಯಾ ರಿಯಾ ಓ ರಿಯಾ ಮುಕ್ಕೋಡೆ ಚಿನ್ನು ನಾನು ಇತ್ತಲ್ಲ. ರಿಯಾ ಚಿನ್ನು. ತದಪ್ಪ ಚಿನ್ನು ಚಿನ್ನು ಓ ಚಿನ್ನು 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 ಹ್ಮ್ ಚಿನ್ನು ಅಮ್ಮು. ಕೋಡೆ. ಹ್ಮ್ ರಿಯಾ.